ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ತುಳುನಾಡದ ಕುಸಲ್ದ ಕಲಾವಿದರು ಮಿತ್ತು ಬರಡು ಅಕುಲು ಇರೆತ್ತ ಅದೆತ್ತ ಫಲತ್ತ ಲೆಕ್ಕ ದೆಂಗು ದುಪ್ಪರೆ ಬಲ್ಲಿ ಅಕುಲು ಲೋಕದ ಬುಲ್ಪುಗು ತೋಜೋಡು ಪನ್ಪಿಚ್ಚಿತನ ದಿಟ್ಟಿಡು ವಿಜಯಣ್ಣೆ ಕಠಿಂಚಿತ್ತಿನ ಲೇಸಿನ ನಿಜ ಮಲ್ತು ಕೊಡ್ತೀನಿ. ನಮ್ಮ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪನ್ಪಿಚ್ಚಿತ್ತಿನ ಪುಗಾರ್ದ ಪುಂಚಿತ್ತಿನ ನಮ್ಮ ಟಿವಿ ಕರಿನ ನಾಲು ಎಗ್ಗೆಲಡಿ ಎಡೆನ ಅದ್ಭುತವಾದ ಪ್ರದರ್ಶನ ಕೊಡ್ದು ತೂಪರಿಕೆಯನ್ನು ಕೊಡ್ದು ನಮ್ಮ ತುಳುನಾಡದ ಕಲಾವಿದರು ಲೋಕಡೊರ್ಬಡಿ ಪುದರ್ಗ ಬೈದರು ಬೊಲ್ಪುಗು ಬೈದರು ವಿಶ್ವದ 177 ದೇಶದ ಜನಕುಲು ಈ ಒಂದು ತುಳುತ್ತ ಎಂಜಿ ಕಾರ್ಯಕ್ರಮವನ್ನು ತೂಪಿಯರ್ ಪನ್ಪಿನೋ ನಂಗೆ ಪೆರಮದ ವಿಚಾರ ಈ ತೋರ್ತೆ ಕೈತಲು 3 ಕೋಟಿ ಜನ ಯೂಟ್ಯೂಬ್ಡು ಹಿಟ್ಸ್ ಮಲ್ತಿದ್ದಿನ ಒಂಜಿ ದಾಖಲೆ ಎಂದೇ ಬನೊಲಿ ಅಂಚಿತ್ತಿನ ದಾಖಲೆದ ಕಾರ್ಯಕ್ರಮದ 5ನೇ ಎಗ್ಗೆಡುಲ್ಲ ಈ ಒಂಜಿ ಎಗ್ಗೆಗ್ಲ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೇರು ಕಲ್ಪು ಬರವುದ ಸಂಸ್ಥೆ ನಮ್ಮ ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್ ಕೃಷ್ಣಜಯ ಪಾಲೆಮಾರ್ ಮೇರ್ನ ಮುತಾಲಿಕೆದ ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್ ನೇಪಾಳ ಪನ್ಪಿಲಕ್ಕೆ ನೆನರಮ್ಮನಿ ಏತೆ ಕಾಸಿತ್ತಿನಲ ಯಾವಂದು ಅತ್ತಂದಣ್ಣಲ ಏತೆ ಮಲ್ಲ ಎಡ್ಡೆ ಕುಟುಂಬಡು ಪುಟ್ಟುನಲ ಯಾವಂದು ಆಗ ಅಂಚಿತ್ತಿನ ಎಡ್ಡೆ ವಿದ್ಯೆ ಬೋರ್ಡು ಆ ವಿದ್ಯೆ ಬೋಲ್ ತಿಕ್ಕೊಂಡು ಬಣ್ಣ ಎಡ್ಡೆ ಒಂಜಿ ಸಂಸ್ಥೆ ಅಂಚಿತ್ತಿನ ಸಂಸ್ಥೆ ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್ ಅಂಚನೆ ಈ ಒಂದು ಲೇಸಿಗೆ ಬಲಕೂಟದಿ ನಕಲು ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಒತ್ತುಡು ಸಹಕಾರ ಕೊಡ್ತಾರೆ. ಅರುಣ ಮಸಾಲ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ VS ವೆಂಚರ್ಸ್ ಮರ್ಗಿಲ್ದ ಸಹಕಾರ ರೋಟರಿ ಕ್ಲಬ್ ಮೂಡಬಿದ್ರಿ ವಿಸ್ಮಯ ವಾಟರ್ ಪಾರ್ಕ್ ಅಂಚನೆ BA ಪ್ಲೈವುಡ್ ಜನಪ್ರಿಯ ಮುಖಲೆ ಮಾತೆರೆಗ್ಲ ಸೊಲ್ಮೇನ್ ಪನೊಂದು ಇನಿತ್ತ ಈ ಎಗ್ಗೆಡೆ ನಮ್ಮ ದುಂಬದ ಇಕ್ಕಡೆ ಕುಸಲ್ನ ಮೊಡೆದು ಕೊರ್ರೆ ಕುಸಲ್ನ ದೊರ್ಪರೆ ಬರವಲ್ಲರು ಶ್ರೀ ರಾಜರಾಜೇಶ್ವರಿ ಕಲಾವಿದರು ಬಂಟ್ವಾಳ ಮೆಲ್ಲ ಪಾಟ್ಲೆನ್ನ ಕೊಣತ್ತದು ಆನತ್ತ ಇಡೇ ಕೊಣತ್ತು ಪಾಡ್ಯಾರತ್ತ ನನ್ನ ವೈಟಿ ಬೋಪುಣಿ ಅನ್ನ. ವೆಲ್ಕಮ್ ಟು ಸ್ವರ್ಗ ಬೊಕ್ಕ ನರಕದ ಬಾರ್ಡರ್. ಹೆಚ್ಚಿನ ಯಾನ್ ಇಂಡಿಯಾ ಪಾಕಿಸ್ತಾನದ ಬಾರ್ಡರ್ಗೆ ಬತ್ತೇನಾ ಅಂದು ನನ್ನ ಮೂಲ ಅಲ್ಪ ಅಲ್ಪ ಪುಡವು ಜತ್ತ ಅನ್ನ ಸಾವು ಒಡವೇರು ಅಲ್ಲಯ ಮಣಿಪುಣ್ಣೇಜರು ಅಣ್ಣ ಜನೊಂಜಿ ಉಲಯಲೆಪ್ಪಲೆನ್ನ ದೇ ಉಲಯಲೆಪ್ಪರೆ 13 ದಿನ ಆವಡ್ಚಾ ನಾನೆಮ್ಮ ಮುಸುಂಬಿ ಜ್ಯೂಸಾವಾ ತೆಲ್ಪಿ ಮೋನೆ ಕರಿಂಚಿನ ಅಣಿಗಳ ಸೆಲ್ಫಿ ನೊಂಜಿ ಬಿಡ್ಪು ಜಾರು ತೆಲ್ಪ್ಲೆ ಮಲ್ಲೇಜಿ ದೇ ಈರುಂಡತ್ತೆ ತೆಲಿಪುನಗ ಬಾರಿ ಶೋಕು ತೊಜೊಂದುಲ್ಲರಿ ಇಂದು ಪಲ್ಲೆಕ್ಕ ಈರಿಡೆ ಸುರುವತ್ತಿನ ಇಜ್ಜಾನಿಡೆ ಅಪಾಪಗ ಬರೋ ಒಂದಿಪ್ಪೆ ಓ ಅಂದೆ ಎಂಚಿನ ಅಂದ ಇಂದೇನ ಮಾಮಿಲ್ಲ ಅತ್ತ ಮಾತೆರ್ಲ ಇಡೆ ಸುರುವೆ ಬರ್ಪುನಿ ಓ ಅಂಚ ಪಂಡಿಲಕ್ಕೆ ಈ ಹೊಲ್ತು ಬರ್ತೀನಿ ಯಾನೆ ಯಾನುಂಡತ್ತೆ ಯಾನು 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 ಕುಡ್ಡಿಲ್ಲದ ಚಮೇಲಿ ಚಂದ ಪನೋಲಿ ಬುಡಪವೆ ಜವನರನ ಚಳ್ಳಿ ಯಾನು ಮಂಗಳೂರ್ದ ಜವನರ ಪಂಚಾಲಿ ಯಾನು ಮಂಗಳೂರ್ದ ಜವನರ ಪಂಚಾಲಿ ಉಂತಲಯ ಹೊರ ಉಂತವಲಿ ದೇ ನುಂಡತ್ತೆ ಇರೆಗ್ ಕುಡ್ಲ ಗೊತ್ತುಂಡೆ ದಾನೆ ಗೊತ್ತು ಜಂದೆ ಅವಲೆ ನಪ್ಪೆಲ್ಲ ಒಂದಿಪ್ಪೆ ಎಂಕ್ಲೆನ ಕುಡ್ಲಡ್ ಬೀಚುಂಡು ಪಾರ್ಕುಂಡು ಸಿನಿಮಾ ಟಾಕೀಸ್ಲ ಉಂಡಿ ನಂದಿಗುಡ್ಡೆ ಮಸಾನಲ ಉಂಡು ಅಂದೆ ಯಾನ್ ಅಲ್ತೆ ಬತ್ತಿ ನಿರಗೆಂತ ಗೊತ್ತಾಯ್ನಿ ಯಾಲ್ನ ಅಲ್ಪದಾಯನೆ ಮಾರ ಇದೆ. ಓ ಅಂದೆ ಯಾಲ್ನ ಕುಡ್ಲಡಿ ಪಲ್ಲೆಕ ಈರು ಕುಡ್ಲಾಡ್ದು ಒಲ್ಪಡ್ದು ಬತ್ತೀನಿ ಕುಡ್ಲಡಿ ಯಾನು ಅಯ್ಯೋ ದೇವರೇ ಈ ಪೊಣ್ಣುಲ್ ಒಂಜಿ ಚೂರು ಪಾತೆರ್ದೆ ಆಣ್ಜೋಕ್ಲಿಗೆ ಫುಲ್ ಅಡ್ರೆಸ್ ಹೊರ್ಕದ ಅಂದಪ್ಪ ಎಂಕ್ ಮಸ್ತ್ ಅನುಭವ ಆತುಂಡು. ಅದು ದಿಂಜ ಅನುಭವದ ಈ ದಿಕ್ಕಿನ ಕೆಟ್ಟ ತಾಯಿಗೆ ನಮ್ಮ ಒಟ್ಟಿಗೆ ಸ್ವರ್ಗ ತೂಕನ ನಂದು ಸ್ವರ್ಗ ತೂಕವೇ ಪೋಯ್ ಅವಂದ ಪತ್ತೊಲಿಯ ಸಿ ಕೈನು ಮಾರೋ ಇದಿ ಕಣ್ಣು ಕಣ್ಣು ಕಲೆದಾಗ ಮನವು ಉಯ್ಯಾಲೆಯಾಗಿದೆ ಉಂತಲೆ ತೂಲೆ ಮಾತ ತೂವೊಂದುಲ್ಲೇರು ನಮ್ಮನೆ ಅಂದತ ಅಪಾಂಡ ನನ್ನದೇನು ನಮ್ಮ ಉಲೈಬೋದು ಮಲ್ಪುಗ ನನ್ನದೇನು ಉಲೈ ಮಲ್ಪುಗ ಮಲ್ಪ ಸ್ವರ್ಗದ ಬಾಗಿಲು ಒಂದು ತೂಲೆ ಐತು ಉಲೈ ಪೋದ್ ಮಲ್ಪುಗ ಅಪಾಂಡ ಸ್ವರ್ಗ ತೂಕತ ಕಾರ್ಗೆ ಸೀರೆ ತಿಕ್ತೀನಿ ಅಂಚನ ಮೂಲ ಓಲು ಸ್ವರ್ಗ ದೀತೆರಪ್ಪ
ಇಂದು ನರಕಯ ಏ ಅಂಚ ನಾವು ಬರ್ಚಿ ಸ್ವರ್ಗದ ಬಾಗಿಲು ಹೋಲ್ತುಲೆ ಐತೋಲೆ ಪುಯ್ ಎಂಚ ಸ್ವರ್ಗದ ಬಾಗಿಲು ಹೋಲ್ತುಲೆ ಐತೋಲೆ ಪುಯ್ ಇಂದು ಆಹಾ ಪೊಣ್ಣು ಲೇತು ಉಸರಲ್ಲ ದಾದೆ ನಿಕಲು ಓಲ್ಪೊಂಡಲ ಸುಖತ್ತ ಸಾಧಿ ನಾಡ್ನಿ ಅಂದೆ ಅಂಚ ನೀರು ನರಕದ ಸಾಧಿತುಲೆ ಯಾನು ಸ್ವರ್ಗೋಲು ನಾಡುವೆನ್ ಬರ್ಚಿ ಬರ್ಚಿಯಾ ಸ್ವರ್ಗಕ್ಕೆ ಪೋಯ್ ಹ ತುಕ ನಮ್ಮ ಸ್ವರ್ಗ ಓಲ್ ದೀತೇರು ತುಕ ಇಂದು ಸ್ವರ್ಗ ಸ್ವರ್ಗನೆ ಬಲೆ ಬಲೆ ಪೋಯ್ ಬೊಕ್ಕ ಸೀಟ್ ತಿಕ್ಕಂದಿ ಎಂಚ ಸೀಟ್ ತಿಕ್ಕಂದ್ ಬೊಕ್ಕ ಸೀಟ್ ದಿಕ್ಕರೆ ನಮ್ಮದನ್ನ KSRTC ಬಸ್ ಬರ್ತುನ್ಯಾ ಅತ್ತ ಹೆಚ್ಚಿನ ಮಾರಿ ಬತ್ನಲ್ಲಿ ಎಂಬಾಲು ಒಂತುಲೆ ಕುಲಕುಲ ನಿಕ್ಲಿನ ತಪಾಸಣೆ ಆಯ್ ಬೊಕ್ಕನೆ ಉಲೈ ಬರಿಯರೆ ಅವಕಾಶ ಅಯ್ಯಯ್ಯೋ ದಾದಾಂಡು ತಪಾಸಣೆ ಉಂಡಿಗೆ ಐಕ್ ಅತ್ ಬ್ಲಡ್ ಟೆಸ್ಟ್ ಮಲ್ತೇರಂಡ ಬ್ಲಡ್ ಟೆಸ್ಟ್ ಮಲ್ಪೆರೆ ನಮ್ಮದನ್ನ ವೆಲ್ಲಕ್ ಆಸ್ಪತ್ರೆ ಬೈದಿನ ಏನ ಗುಟ್ಟು ರಟ್ಟ ಅಂಡ ಗುಟ್ಟು ರಟ್ಟಾಣ ಮಲ್ಲೆಜ್ಜಿ ಪುಟ್ಟು ನೋವು ಪೊಟ್ಟಾಣ ಅಂದೆ ಅಲ್ಪ ಕ್ಯೂ ಉಂತುಗ ಕ್ಯೂ ಉಂತರ ಪಂಡರದೆ ಕ್ಯೂ ಉಂತುಗ ನಮಕ್ ಕುಡ್ಲದಕ್ಲೆ ಓಲ್ಪೊಂಡಲ ಅಂದೊಂಜಿ ಉಂಡೆ ದಾದೆ ಕ್ಯೂ ಅಂತೆರೆ ಓ ಅಂದೆ ದಾದೆ ಗೊತ್ತುಂಡೆ ದಾನೆ. ಕ್ಯೂ ಉಂತುನ ಬೋರ್ದ ವಿಷಯ ಅಂದೆ. ನಮ್ಮ ದಾದ ಅಲ್ಪ ಮೂಲ ಓಲಾಂಡ್ಲ ಪಾರ್ಕ್ ಬೀಚ್ ದಾಲ ಉಂಡ ತೂಕ ಪೋಯ್ ನಮ್ಮ ಆಹಾ ಈ ಬತ್ತಿಗೆ ಉಡ್ಲೆ ತಿರ್ಗೆ ರೆಡಿ ಇಲ್ಲ ಬೊಕ್ಕ ಜಾಲಿ ಮಲ್ಪಡ್ಚ ಎಂಚಿನ ಜೋಲಿ ಸತ್ಯ ಈ ಪಂಡಿಲಕ್ಕೆ ಎಂಚ ಸೈತಿನ ಎಂಚ ಓ ಅವ್ವೇ ಇಂದು ದಾದೆ ಗೊತ್ತುಂಡೆ ದಾದ. ಇಂಕ್ ಮದಿಮೆ ಇರುದು ಮುಂಜಿ ಲವ್ ಇತ್ತುಂಡು ಹಾ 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 ಆ ವಿಷಯ ಒಂಜಿ ದಿನ ಎನ್ನ ಕಂಡೇನ ಗೊತ್ತಾಂಡು ಆ ಇತ್ತೆ ಮದಿಮೇರ ತುಂಬು ಒಂಜಿ ಮದ್ಮೆ ಬೊಕ್ಕ ಆಜಿ ತಾದ ಮಾರಾಯ್ದಿ ನಿನ್ನ ಕಬಡ್ಡಿದ ಟೀಮ ಅವುಂಡತ್ತೆ ಹಾ. ಅಂಚ ಹಾ. ಒಂಜಿ ದಿನ ದಾನ ಗೊತ್ತುಂಡೆ ನಾನೇಂದು ಎನ್ನ ಕಂಡನಿ ಅಣ್ಣ ಅಂದೆ ಬೇಗ ಇಲ್ಲಡೆ ಬೈದೀನಿ ಅಪ್ಪಗೆ ಈ ಸೈದಿನ ತಾ ಯಪ್ಪ ಜೈದೀನಿ ಏರ್ ನೊಟ್ಟುಗು ಮುಂಜಾನೆಲ್ಲ ಬರ್ಲಿ ಓ ದೇವರೇ ಬೊಕ್ಕ ವಿಷ ಪಾಡ್ದು ಕೊರಂದೆ ಕುಲ್ಲುವೇನ ಯಾನ್ ಮಿನಿ ಅವಡಿತ್ತು ಈರಾ ತುಂಡ ಯಾನ್ ನಾಯಿಲೆಗೆ ಮಾಸ ಮಲ್ತು ಮಾಡ್ತು ಐದಾರೆ ಅವಪ್ಪ ಕೈ ಮಾರ ಅವಂದು ಈರೆಂಚ ಸೈತೀನಿ ಅವಕ್ಕೆ ಯಾನೊಂಜಿ ಸೈತಿನ ಒಂಜಿ ಮಲ್ಲ ಕತೆ ಐನೊಂಚೂರು ಎಲ್ಲ ಮಲ್ತ ಪನ್ಲೆ ಪನ್ಪೆ ಇದೊಲಾತ್ ಬೊಕ್ಕ ಮಾಯ ಅದಲಾಂಡ ಏನ್ ಸತ್ಯನಾರಾಯಣ ಕತೆ ಕುಲ್ದಿನ ತೀರ್ನ ಮಲ್ಲ ಉಂಡು ಪಂಡರ ತೈಕು ಕುಲ್ಲಿ ಮಾರ್ಲು ಕಟ್ಟೊಚ್ಚಿ ನಾ ಯಾನುಂಡತ ಬೂಲು ಕೊಡು ಒಂಜಿನ ಬೈಕ್ ಸ್ಟೈಲ್ ಒಂಜಿ ಫಿಗರ್ನ ತೂ ಒಂದು ಬೊಕ್ಕ ಮಾರಿ ಪತ್ರೆ ಎದುರದ ಟ್ಯಾಂಕರ್ದ ಡ್ರೈವರ್ ಅವೇ ಫಿಗರ್ ತೂ ಒಂದು ಬೈಕ್ ಅಂದು ಮಾರ ಯಾಲ್ನ ತೂಯಿನಿ ಆಯ್ಲ ತೂಯಿನಿ ರಾಟಿ ಜಲ್ನ ತೂಯಿನಿ ಅಂಚಾಕಲು ರಡ್ಡಿ ಜನ ತಿರ್ತೂರಿನಿ ಯಾನು ಒರಿಯೇ ಮಿತ್ತು ಬತ್ತಿ ಎಲ್ಲ ಸಾಧಾರಣ ಇಜ್ಜಾರಪ್ಪ ಇತ್ತದು ನಲ್ಲ ಸಾಧಾರಣ ಆತು ಅಂದೆ ಒಡೆ ತುಲಿಗೆ ತಾನೆ ಅಲ್ಲೇ ಕದ್ರಿ ಪಾರ್ಕ್ ಎಷ್ಟು ಹೋಗಿ ತೋಜುಂಡಿ ಅಲ್ಲೇ ಶ್ರೀನಿವಾಸ್ ಟಾಕೀಸ್ ಅಲ್ಲೇ ಬಾಲಾಜಿ ಟಾಕೀಸ್ ಎಷ್ಟು ಹೋಗ್ತುಂಡ ಕುಂತವ್ಯ ನಿಕ್ಕು ಒಂಜಿ ಎಡ್ಡೆ ಟಾಕಿಸ್ ತೋಜು ನಾವು ಪೋತಿನಿ ಅಡೆಗೆ ಅವೇ ಗೊತ್ತಾಂಡು ಈ ಬೂಲೋಪುಡು ತಿರ್ಗುನ ಮರಲು ಅಂತ ಜೋರಿತ್ತದ ದಿನ ಕೊಂಡತ್ತೆ ರಡ್ ಜನಲ್ಲೇ ತಂದ್ಕೊಂಡಿದ್ದೆ ಬೈಕ್ ಇಸ್ಬಿಟ್ಟು ಗೋಪಾರೆ 10 ಪಿಕ್ಚರ್ಗ್ ಪಿಕ್ಚರ್ಗೆ ಖಾಲಿ ಪಿಕ್ಚರ್ಗೆ ಇದು ಪಿಕ್ಚರ್ಗೆ ಬೋರ್ಡ ಒಮ್ಮೆ ಸಣ್ಣ ಕೇಳಿ ಓ ದೇವರೇ ಇಂಚಿ ಕೈ ಮಾರೆ ಮಲ್ಲ ಅಂದೇ ಅವಳು ತುಲೆ ಒಂದ್ ಜನ ಕುಲುವೊಂದು ತೋಜುಂಡೆ ಅಂದು ಆಯ್ತ ಕಾಯ್ತಲ್ ಪೊಣ್ಣು ತುಲೆ ಸರ ಆ ಏಕುಲು ಒಂದು ಆ ಪೊಣ್ಣನ ಬೀರೆಲ್ ಲೆಕ್ಕ ಅಂತಂದು ಅವು ಕದ್ರಿ ಪಾರ್ಕ್ ಪೊಣ್ಣುಂಡತ್ತೆ ಅವು ಕೈ ಬಿರಿಯಲ್ ಮಲ್ಪನ ಜನ ಬೇತಿರ್ಲತ್ತು ಏರು ಇನ್ನು ಕಂಡೇನಿ ಇತ್ತೆ ಅವು ನಿನ್ನ ಕಂಡನಿಯಾ ಮಾರಿ ಪತ್ನಿ ತುಲೆ ಪಿರೋರ್ತಿ ನೋಡಿ ಎಡ್ಡ ಲೆಕ್ಕ ಅನ್ಪಾಡು ಬಾರ್ಲಾಯ್ಕದ ಪೊಣ್ಣುಲ ದಿಕ್ಕದನೆ ಅತ್ತ ಬಕ್ಕ ದಾದೆ ಗೊತ್ತುಂಡೆ ನಮ್ಗೆಲ್ದ ಒಣಸುಡು ಉಂದು ದಾರೆಗೆ ಬೋರಾದಿಪ್ಪು ಇಪ್ಪಡು ಒಂದಿನ ಬಿರಿಯಾನಿ ತಿನ್ನಡಪ್ಪ ಓ ಒಂದು ನುಂಗೆಲ ಒಂದು ನೇಲಿ ತಿಮ್ಮಿಂಗಿಲ್ಲ ದಾದೆ ನೇನ್ ತಿಂದಿಂದಾಗ ಮುಖ ಸೆಟ್ಟದ ನಾನು ದಾದೆ ಇರು ಅವು ಸೈಯಾಡು ಅಕ್ಕಳು ಅವಳು ದಾದ ಬಣ್ಣ ಮನ್ಪಾಡು ನಮ್ಮ ಮೂಲ ಬಿರಿಯಾನಿ ತಿನ್ಕನ ನೀ ಬುಡ್ಲೆ ಆಣುಲುಂಡತೆ ಸೈತುಂಡಲ ಬುದ್ಧಿ ಬಿಡ ರತೆ ಏ ಅಲ್ಲಿ ಸತ್ಯ ನಮ್ಮ ಒಟ್ಟಿಗೆ ಮೂಲ ಯಾಕ ಚಿತ್ರಗುಪ್ತರೆ ಆ ಕುಲೇನು ತಪಾಸಣೆ ಮಲ್ತದ್ದು ಉಲೈಲೆ ತುಂದ್ಬಲೆ ಆವಿಯೇ ಆವು ಒಂಜಿಗಳಿಗೆ ಕುಲ್ಲೆರಡು ಕುಜೇರು ಕುಲೆಕ್ಲೆ ತೂದು ಬಲ್ಲ ಭೂಲೋಕೋಗು ಪೋಲ ಯಮಲೋಕೋಗು ಬಲ್ಲ ಅಂದು ಅವು ಮಾರ ಮನ್ಪ ಆನಿ ಪನ್ನಿ ಮಾರ ಎರಡ ಒಂಜಿ ಮಲ್ಲ ಟಿಪ್ಪರ್ ದೆಪ್ಪುಗ ಅಂದು ಏತ್ ಆತ್ಮೋಲುಂಡು ಪೂರ ಲೋಡ್ ಮಂತ್ ಹೊರನೆ ದೊರ್ತುದು ಅಲ್ಯಾಕ ಸಾಕಾದು ಓಪನ್ ಇಡೀ ದಿನ ಸುಗ ಕುಲೆಕ್ಲೇನು ಐಸ
ಮೊಗಳು ಭೂಲೋಕದ ಯಮಲೋಕಕ್ಕೆ ಬೈದಿನ ಅತ್ತು ಹನಿಮೂನ್ಗೆ ರೊಮ್ಯಾನ್ಸ್ ಮಾಡ್ಪೇರ ಬೈದಿನ ಒಂಜಿಲ ಗೊತ್ತಾಪುಜಿ ಮಾರ್ರೆ ಓ ಕುಲೆ ಕುಲೆ ಮೊಕ್ಕಳ ರೊಮ್ಯಾನ್ಸ್ ಇಡ ಕೆಬಿಲ ಪುಟ ದೋತುನು ಓ ಕುಲೆ ಕುಲೆ ಇಡೆ ಬಲೆ ಓ ತನಿಕುಲೆ ಬತ್ತಾರ ಈರ್ ಬತ್ತಿನ ಎಡ್ಡಾಡಿ ಕಾಯ್ಗ ಎಂಕೆ ಕುಡ್ಲ ಮುಟ್ಟ ಬರಂಡು ಕುಡ್ಲಗ್ ಏತ್ ನಂಬರ್ದ ಬಸ್ ಬಿಟ್ಟು ನಂಬರ ಕಂಕನಾಡಿಗೆ ಒಂಜಿ 5 ನಂಬರ್ ದುಂಡು ಪೋಪರ ನಿನ್ನೆ ಕದ್ರಿ ಪಾರ್ಕ್ ಪೋಪ್ನ ಕೇಳಿ ಅವು ಐತೆ ಪೋಪುಂಡಿಯ ಬಲ ಬೈ ಏ ಉದ್ಗುಲೆ ಓ ಈರ್ಲ ಬರ್ಪಾರೆ ಬಲೆ ಪೋಯ್ ಮಾಡಿಪನುಂಟು ಮುಲ್ಪದ್ದು ಗಾಡಿದ ವ್ಯವಸ್ಥೆ ಪೂರ ದಾಲೆಜ್ಜಿ ಉಪ್ಪುನಿ ಒಂಜೆ ಅವು ಪ್ರಭುಕುಲ್ನ ಏರು ಚಿತ್ರೇರೆ ದಾದ ಸುಖವರ ತೆಲ್ಪಿಲೆಗ ಬಲುಂಜಿ ವಾ ನಾಚಿಗೆಟ್ ನಾಲುಂದು ಏರೆಲ್ಲ ಬುಡ್ಪು ಜಾಲು ಚಿತ್ರೇರೆ ದಾದ ಅಲ್ಲೆಕ ಎರು ಉಂಡು ಪಿದೇಡುಂಡು ದಾಯಿ ಮತ್ತೆ ಐತಲ್ಲೊಂದು ಸೆಲ್ಫಿ ದೆಪ್ಪು ಗಾನ್ ಆಪುಜಿ ಎಂಚಿನ ಮರದಿ ಎರುಲ್ನ ಬುಡ್ಪು ಜನ ಚಿತ್ರೇರೆ ಓ ಏರು ಕುಟ್ಟುವ ದಾದ ಅವೇ ಏರು ಕುಟ್ಟುವ ಅಂದೆ ಇಂಚ ಉಂತುಂಡ ಕುಟ್ಟ ಅಂದೆ ಕುಲ್ಲುವ ದೇ ಇಂಚಿ ಬಲ ದೇ ಗುಪ್ತೆರೆ ದಾದ ಗುಪ್ಪೆರೆ ಗುಪ್ಪೆರ ಪಿದೈ ಬೋಲ ಚಿತ್ರ ಗುಪ್ತೆರೆ ಅಂಚಪಾನ್ ದೇ ಯಮ್ಮ ಸರಡದಾಲ ಇಂಪ್ಲುಯೆನ್ಸ್ ಮಲ್ತಂಡ ಆಪು ಜನ ಇನ್ಫ್ಲುಯೆನ್ಸ್ ಅಂದ್ ದಾಯಿ ದೇ ಯಾನೊಂಜಿ ಕುಡ್ಲ ಮುಟ್ಟ ರಪ್ಪ ಪೋದು ಬರ್ಪೆನ್ನ ಆಪುಜಿ ಯಾನೆ ಪೋಪುನಿ ಏರ್ತ ಪಿರೋಡು ನಡತೊಂದು ನಿಕ್ಕು ಎರು ಅಂಚ ತನ್ನ ಒಂಜಿ ಎರುತ ಬೀಲುಡಲ್ಲ ನಾವು ನೇಲೊಂದಲ್ಲ ಒಂಜಿ ಕುಡ್ಲ ಮುಟ್ಟ ಹೋತಾರ ಆಪುಜಿ ಬಂಡ ಆಪುಜಿ ಅಂಚತಿ ಬಣ್ಣ ಫುಲ್ಲು ಟಾಂಕಿ ತಿಂಜದ್ ಬರ್ಪೆ ದಾದೇನು ಅರ್ಕಂಜಿ ಬೊಕ್ಕ ಬೈ ಆಪುಜಿ ಅನ್ನ ಅಲ್ಲಿ ಒಂಜಿ ರೀಚಾರ್ಜ್ ಮಂತ್ ಬರ್ಪೆ ಅಣ್ಣರಪ್ಪ ಏತ್ ಸರಿ ಪನೋಡು ಮಣಿಸ್ಪನ ಉಂಟು ಚಿತ್ರೇರೆ ದಾದ ದುಂಡತ್ತೆ ಈರು ಮನಸ್ಸು ಮಲ್ತುಂಡ ರೀಚಾರ್ಜ್ ಆವ ಅಂದ್ ಆಪುಜಿ ದಾದೆ ಅದು ಯಾನೆನ್ನಿನಿ ತಿರೆಡ್ದ ಒಂದು ಅತೆ ಎಂಚಿನ ಅತೆ ಅಂಚಾಪುಂಡು ಆಂಡ ಈ ಎಂಚಿನಾಲಂದ್ ಗೊತ್ತುಂಡು ಬೊರ್ಚಿ ಬುಡು ಅದ ತಂಚಿಪೋಯ್ ಆಯ್ ಕಾಪಗೆ ಬಿದ್ದೈ ನಿನ್ನ ಎಂಚಿನ ಮರ್ಲು ನಿನ್ನ ಭೂಲೋಕದ ಜ್ವಾಲಿನ ಪೂರ ಇತ್ತೇನೆ ಬುಡ್ಪ ಒಂದು ನಿಮಿಷ ಫಸ್ಟ್ ಆರನ ಪಲ್ಲೆ ಯಾನು ವಿಡಿಯೋ ದೆಪ್ಪಾಯಿ ಏರ್ನ ವರದಿ ಒಪ್ಪಿಸೋಡ ಹೆಂಗ್ ಗೊತ್ತುಂಡು ಈ ಮಣಿಪಂದು ಅದೇ ಫುಲ್ಲ ಫೇಸ್ಬುಕ್ ಕೂಡ ಪಾಡ್ರೆ ಮಾರ ಏನ ನಾಚಿಗೆಟ್ಟ ಅವನಿ ಅಂತ ದಿಕ್ಕುಜಿ ಮಾರಿ ಎಂಚಿನನ್ನ ನೆಟ್ವರ್ಕ್ ದಿಕ್ಕುಜಂದು ಇಂದು ಇರಡ GSM ಮುಂದೆ ಇದ್ದಾರನ್ನ ಐಟೆಂಕುಲು ಕೆಟ್ಟಿನಿ ಎಂಚ ಭೂಲೋಕకు పోదిప్పునగా ఆ. జియో సిమ్ ఉండదా ఆ. అన్లిమిటెడ్ డాటా ఫ్రీ అని పండేరు ఆ. ಪ್ರಭುಕುಲು ಬಂಡೇರು ನಮ್ಮಲ ದೆಪ್ಪುಗ ಐ ಕ್ಯಾನ್ ಎಂಜಿನ ಮಲ್ತೆ ಗೊತ್ತುಂಡ ಏನ್ ಹೇಳ್ತಾರೆ? ಇತ್ತಿನ ಏರ್ಟೆಲ್ ಪೊಲ್ತು ದಕ್ಕಿನಿ ರಡ್ಡಿ ಜಿಯೋ ಪಾಡ್ನಿ ಆ. ಇತ್ತೆ ದಾದಾಡು ಜೀವದ ಜೀವನೆಜ್ಜಿ ತೂಲ ಇರ್ನೂರಿನ ಮಲ್ಲೆ ಚಿತ್ರೇರೆ ಉಮೇಶ್ ಮಿಜರ್ನ ವೈಫೈ ಫುಲ್ ಕನೆಕ್ಟ್ ಉಂಡು ತೂಲೆಗೆ ಅವು ಪುರ ಈ ಪನೋಡಂದಿಜ್ಜಿ ತೂಪ ಇವೊಂಜಿ ಬಜಿ ಥರ್ಡ್ ಕ್ಲಾಸ್ ಮಾರ ಅತ್ತೆ Facebook ಈ ಆಟ್ ಪಕ್ಕ ಅರ್ನೆಕ್ಲ ಕನೆಕ್ಟ್ ಮಲ್ತಾಂಡ ನೆಟ್ವರ್ಕ್ ಫುಲ್ ಉಂಡು ಒಂದು ಓಪನ್ ಆಂಡಿ ಓಪನ್ ಆಂಡಿ ದಾದ ನಿನ್ನ ಓಪನ್ಗೆ ಅವತ್ತು ನಿಕ್ಲ ಫೈಲ್ ಓಪನ್ ಅಂಡ್ ಬನ್ನಿ ಅವ್ವ ವಾ ಮರ್ಲೆಜಿ ಮಾಲುಂದು ಇದಾದ ತೂಪುನಿ ನಿನ್ನನೆ ಎನ್ನ ಓ ದೇವರೇ ದಾದನ್ನ ಭೂಮಿಡು ಮಲ್ತಿನಿ ಪೂರ ಬೊರ್ಚಂದ್ ನಾನಚಾರ ಆಂಡೆ ಇಲ್ಲಗ ಬತ್ತ ಇಲ್ಲದ ದೇವೇಡ ಕೈ ಮುಗಿದು ದಾದವಂತ ದಾದವಂತ ಎನ್ನ ತಪ್ಪುನು ಪೂರ ಮಣ್ಣಿ ಸೈಜಿಂದ ಇರ್ನ ಮಿತ್ತೆ ಹಾಜೊಂಡು ದೇವರೆಲ್ಲ ಮಣಿಪಂದ ಕುಲ್ಲಯ ಈ ನಿನ್ನ ಫೈಲ್ ಮೂಲು ಡಿಲೀಟ್ ಆದ್ ಹೋಗ್ತೀನಿ ಇಂದು ಕುಡ್ಲದಾಕಲ್ಲ ಮೈಂಡಿ ಉಂಟಾವ್ಯ ಇದಾದ ತೂಪುನಿ ಇತ್ತೆ ತೂಪುನಿ ನಿನ್ನನೆ ಸೀಮೂಲ್ ಮಾತ ತೂವಯರ ಫೈಲ್ ಬನ್ನಿ ಅಂತೆ ಪಲ್ಲೆತ್ತ ನೇನೆ ನಿನ್ನೇನು ಪಂಡದು ಸುಖ ಇಜ್ಜಾಂದ ಆಪುಂಡು ದಾನಾಡು ಮಲ್ತಿನಿ ಓವ್ಲ ಒಂಜಿ ಎಡ್ಡೆ ಬೇಲೆ ಹತ್ತು ಬುಡ್ಕ ಮಲ್ತಿನಿ ಪೂರ ಅಣಚಾರ ಪಿರ ಸೈತು ಬಣ್ಣಗ ದಾದ ಮಲ್ತದಾಯಿ ದಾದ ಮಲ್ತಾಲೆ ಆ ನಿನ್ನ ತಪ್ಪುನು ಓದುಂಡ ಚಿತ್ರಗುಪ್ತನ ಮಿತ್ತ ಹಾಜೊಂಡು ಎನ್ನ ಮಿತ್ತ ಹಾಜ ಮಲ್ತಿನ ತಪ್ಪುಗೂ ಶಿಕ್ಷೆ ಕೋರ್ಂಡ ಯಮರಾಜನ ಮಿತ್ತ ಹಾಜೊಂಡು ಆರೆಲ್ಲ ಬುಡ್ಜ ಬೇ ದೇವರೇನು ಬುಡ್ಜಿ ಬೇ ಮಲ್ ಎಂಕ್ಲೇನು ಬುಡ್ಜಾಲು ಅವಸ್ತೇನೆ ಬಲ್ ಭೂಲೋಕಗಳು ಸಾಧಾರಣ ಆಜದಿದೆ ಬೈದಿನ ಅಂತ ಓ ಆತ್ಮಲ ಇಂಚಿ ಬಾಲೆ ಯಾನು ರಡ್ಡು ಪಾತೆರ ಪನ್ಪೆ ಐನು ಸರಿಯಾದ ಕೇಳಿ ಪಲ್ಲೆ ದನಿಕಲೆ ಸ್ವರ್ಗ ನರಕ ಉಂಡತ ಅವು ಮೂಲತ್ತು ಅವು ಭೂಮಿಡೆ ಭೂಮಿಡೆ ಐನು ಅನುಭವಿಸವೇರು ಅಂದೆ ಕೆಲವರಿಗೆ ಏತ್ತು ಆಸ್ತಿ ಬದುಕಿತ್ತಿಂಡಲ್ಲ ಬೊರ್ಚಂದನ ದುಶ್ಚಟಗ ಬಲಿಯಾದು ಪೂರ ಕಲೆನು ವೇರು 5 ಬೊಕ್ಕ ಹಾಕಲು ಕಷ್ಟ ಪಡಪೆರತ ಅಂದು ಅವೇ ನರಕ ಕೆಲವೇರು ಬಡಪತ್ತುಡು ಪುಟ್ಟುಂಡಲ ಎಡ್ಡೆ ರೀತಿಡು ಬೆಂದದು ಸುಖತ ಸಾದಿ ಪತ್ತುವೇರು ಅವೇ ಸ್ವರ್ಗ ಸ್ವರ್ಗ ನರಕ ಪಂಪಿನವು ಒಟ್ಟಾರೆ ಭೂಮಿಡು ಉಪ್ಪುನಿ ಅಂದ
ಅಪ್ಪಗಂಡ ಎಂಕ್ಲೇ 6 ಹೆಜ್ಜದೆ ಶಿಕ್ಷೆ ಉಂಡು ಎಂಚ ಏರ್ ಪಂಡಿ 6 ಹೆಜ್ಜೆ ಬಂಡದು ಹಾ ನಿಖಲು ಪುಣ್ಯ ಮಲ್ತಿತ್ತಾರ್ನ ಭೂಮಿಡ್ ಪಿರ ನರಮಾಣಿ ಜನ್ಮ ಪಾಪ ಮಲ್ತಿತ್ತುಂಡ ಪ್ರಾಣಿದ ಜನ್ಮ ಅಪ್ಪಂಡ ಎಂಕ್ಲೆಗೆ ನಾಯಿದ ಜನ್ಮ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ತೀರ್ಪುಗೇನು ಎಡ್ದುಂಬು ಪುದರ್ಬಲ್ಲಿ ಶಶಿಧರ್ ಬಂಟ್ವಾಳ, ರಾಜೇಶ್ ನರಿಕೊಂಬು, ರಾಜೇಶ್ ಗಣೇಶ್ ಕೊಂಗ್ರಬೆಟ್ಟು, ಗಣೇಶ್ ಸುರುಕು, ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್. ಕ್ವಾರ್ಟರ್ ಫೈನಲ್ಗೆ ಪನ್ಪಿರಂಡ ಒಂದು ಸಾಧಾರಣ ಆ್ಯಕ್ಟ್ ಪಂಚಸ್ ಇತ್ತುಂಡು ಮಾತ್ರ ನಿಕ್ಲ ಮ್ಯೂಸಿಕ್ ಟೈಮಡ್ ಪೂರೊಂದು ಇತ್ತಿಜಿ ಕುಡೊಂಜಿ ನೆಗೆಟಿವ್ ಪಂಡ ಗಣೇಶ್ನ ಎನರ್ಜಿ ಒಡೆಗ್ಲ ಯಾರ್ದಿಜಿ ಇರಿಗೆ ಒಂಜಿ ಫೋರ್ಸ್ ಮಂತದಿರೇನು ಸ್ಟೇಜಿಗೆ ಕಾಣತಿ ಲೆಕ್ಕ ಅಂಡು ಓವರಾಲ್ ಪಂಚಸ್ ಇತ್ತುಂಡು ಕಾಮಿಡಿ ಇತ್ತುಂಡು ಆಂಡಲ ಅವು ಟೋಟಲ್ ಪ್ಯಾಕೇಜ್ ಮನ್ಪುನಾಗ ನಿಕ್ಲ ಒಂಜಿ ಮ್ಯೂಸಿಕ್ ಒಂಜಿ ಮೈನಸ್ ಆಂಡ್ ಬೊಕ್ಕ ಗಣೇಶ್ನ ಒಂಜಿ ಮೈನಸ್ ಆಂಡ್ ಈ ರಡ್ಡ್ ಆಸ್ಪೆಕ್ಟ್ ನಿಕ್ಲ ಸ್ಕ್ರಿಪ್ಟ್ ಸಾಧಾರಣ ಇತ್ತುಂಡು ಕಾನ್ಸೆಪ್ಟ್ಲ ಕಾಮಿಡಿಗೆ ಬೋಡಿತಿನಾತ್ ಕೊರ್ಪಿನಂಚಿನ ಕಾನ್ಸೆಪ್ಟ್ಲ ಇತ್ತುಂಡು ಅದಕ್ಕೆ ತಕ್ಕ ಕ್ಯಾರೆಕ್ಟರೈಸೇಷನ್ ಮಂತಿನಲ್ಲ ಪೊಣ್ಣನ ಕ್ಯಾರೆಕ್ಟರೈಸೇಷನ್ ಆಣನ ಕ್ಯಾರೆಕ್ಟರೈಸೇಷನ್ ಅವು ಪೂರ ಕ್ಲೀನ್ ಆದ ಪಾಸ್ ಆತನ ಮಾತ್ರ ಅವೇ ಒಂಜಿ ಮ್ಯೂಸಿಕ್ ಬೋಡಿತಿನಾತ್ ಸಾತ್ ಕೊರ್ಜಿ ಬೊಕ್ಕ ಗಣೇಶ್ನ ಯಾರಜಿಂದ ಎಂಕ್ ತೋಜುಂಡು. ಆಲ್ ದಿ ಬೆಸ್ಟ್. ಕ್ವಾರ್ಟರ್ ಫೈನಲ್ಸ್ ರೌಂಡ್ಗೂ ಆತು ಎಡ್ಡೆ ಬುಡ್ದಿಚಂದು ಎಂಕ್ ಒಂಜಿ ಎಡ್ಡೆ ಅಜ್ಜಿ ಪನ್ನ ನಿಕಲ್ ಮೂಜಂತಲ್ಲ ಬಾಡಿ ಲ್ಯಾಂಗ್ವೇಜ್ ಬಾರಿ ಡಲ್ ಇತ್ತು. ಒಂಜಿ ಕಾಮಿಡಿ ಒಂಚೂರು ಫಾಸ್ಟ್ ರಪ ಪಡ ಒಂಜಿ ಆ್ಯಕ್ಟಿಂಗ್ ಫಾಸ್ಟ್ ಪಡ ಬಾರಿ ದಾಣೆಮೆ ಇಂಚಲ್ಲ ಇಂಚೆತ್ತಿನ ಆ್ಯಕ್ಷನ್. ದಟ್ ಈಸ್ ನಾಟ್ ವೆರಿ ಗುಡ್. ಕಾಮಿಡಿ ಒಂಚೂರು ಎನ್ನ ಲೆಕ್ಕ ಒಂಜಿ ಆ್ಯಕ್ಷನ್ ಡೈಲಾಗ್ ಡೆಲಿವರಿ ಮಾಡ್ತಾ ಒಂಚೂರು ಯು ಶುಡ್ ಬಿ ಆ್ಯಕ್ಟಿವ್. ಮೂಜಂತಲ್ಲ ಅಂಚಿತ್ತು ಮೇರ್ ಪಂಡೆ ಒರಿಯಾನ ಸಾರಿ ಇತ್ತು ಚಂದು ಶಶಿಧರ್ ಇರತ್ತೆ ಇನ್ನ ಮೋನೇನ ತೋಂದಿರ್ತೀವಿ ಇನ್ನು ಆತು ಕುಜಲ್ ಬೈತ ನೀರು ಲೆಫ್ಟ್ ರೈಟ್ ತಿರ್ಗನಾಗ ಇನ್ನ ಮೋನೆ ಇತ್ತ ತೋಜು ನೆಕ್ಕಡ నుంచి ಮೋನೆ ತೋದಿರ್ತೀನಿ ಒಂಚೂರು ನೆಕ್ಸ್ಟ್ ಟೈಮ್ ನೆನಪಿಲ್ಲ ಒಂಚೂರು ಸ್ಟೇಜ್ ಬಂದಾಗ ಮೋನೆ ಕರೆಕ್ಟ್ ತೋಜು ಫುಲ್ ಹೆಚ್ಚಾನು ಎನ್ನ ಲೆಕ್ಕ ನಿಕ್ಕಲು ಈ ಸ್ಕ್ರಿಪ್ಟ್ಗೆ ಪರ್ಟಿಕ್ಯುಲರ್ ಸ್ಕ್ರಿಪ್ಟ್ ಸ್ವರ್ಗ ಲೋಕದ ತಂದು ನಾವು ಎಡ್ಡೆ ಐಡಿಯಾ ಬಟ್ ಅವನು ನಿಕ್ಕಲ್ ಬೆನಿಫಿಟ್ ತಂದಿச்சு ಐಟ್ ಒಂಚೂರು ಕಾಮಿಡಿ ಬೈದೊಲ್ಲಿ ನನ್ಲ ಬೊಕ್ಕ ಡ್ರೆಸ್ಲ ಭಾರಿ ಡಲ್ ಉಂಡವು ನಾನು ಸ್ವರ್ಗಲೋಕದ ಮಾತ್ರ ಒಂಚೂರು ಭಾರಿ ಡ್ರೆಸ್ಲ ಒಂಚೂರು ಡಲ್ ತೋಜು. ಸೊ ಓವರಾಲ್ ನಾಟ್ ಅ ಗುಡ್ ಆ್ಯಕ್ಟ್ ಫಾರ್ ಕ್ವಾರ್ಟರ್ ಫೈನಲ್ಸ್. ಐ ವಿಶ್ ಯು ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ಸೊಲ್ಮೇಲು ಈ ಒಂಜಿ ಲೇಸಿಗೆ ಮರ್ಗಿಳಿ ಸಹಕಾರ ಕೊಡ್ತಾರೆ. ಡಬಲ್ ಸ್ಟಾರ್ ರೈಸ್ ಅಂಚನೆ JP ಲೈಟಿಂಗ್ಸ್ ಕೇನ್ ಪ್ರಾಪರ್ಟೀಸ್ ಮಕ್ಕಳೇ ಮಾತೆರೆಗ್ಲ ಸೊಲ್ಮೇನ್ ಪನೊಂದು ಬಂದುಲೆ ಅಭಿನಮಲ್ದಿನ ಕಲಾವಿದರೆಗ್ಲ ತೀರ್ಪುಗಾರನ 2 ಜನ ತೀರ್ಪುಗಾರರೆಗ್ಲ ತೀರ್ಪುಗಾರರ್ಲಂದು ಈ ಕೂಟದ ಗುರುಕಾರ್ಲಂದು ಅಂಚನೆ ತುಯಿನ ನಿಕಲೆಗ್ಲ ಸೊಲ್ಮೇನ್ ಪನೊಂದು ನಿತ್ಯಾಗಿರ್ದಾಗಪ್ಪ ಮಾತೆರೆಗ್ಲ ಸೊಲ್ಮೇನ್ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.